ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ, ಪೂರೆಗೆ ಸ್ವಾಗತ. ಅಂಚನೆ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತು ಹೋಗ್ಲೆ ಗೈಸ್. ಅಂಚೆ ನಮ್ಮ ದೂರ ಹೋಗ್ಬಿಡ ಬಂಡ ತೋಡು ಟ್ರೆಕ್ಕಿಂಗ್ ಹೋಗ್ನೆ ಗೈಸ್. ಅಂಚೆ ನಮ್ಮ ಸಿಂಗಲ್ ಆದ ತೋಡು ಟ್ರೆಕ್ಕಿಂಗ್ ಹೋಗ್ನೆ ಗೈಸ್. ಪೋಯಿ ಇದು ಗಂಟೆ ಬಂಡ 2 ಗಂಟೆ ಆವೊಂದು ಬತ್ತಂడి ಇತ್ತೆ ಒಂಜಿ ಅಯ್ಯೋ ಆವೊಂದು ಜೋನು 10 ನಿಮಿಷ 2 ಗಂಟೆ ಆಪುಂಡು ಗೈಸ್. ಅಂಚನೆ ಪೋದು ನಮ್ಮ ತೋಡು ಟ್ರೆಕ್ಕಿಂಗ್ ಪೋದು ಬರ್ಕ ನಮ್ಮ ಪೋದು ತೋಡು ತೂಕ ಗೈಸ್. ಬಲೆ ಅಲ್ಪ ಪೋದು ಡೆಂಜಿ ಫಿಶ್ ಒಂದು ಬತ್ತಕ ಫಿಶ್ ಬತ್ತಿರಜ್ಜಿ ಡೆಂಜಿ ಮಾತ್ರ ಬತ್ತುನೆ. ಅಂಚನೆ ಪೋದು ನಮ್ಮ ತೋಡು ಟ್ರೆಕ್ಕಿಂಗ್ ಮಂತ್ ಬರ್ಕ ಸುಮಾರು ಕಿಲೋಮೀಟರ್ ತೋಡುಡೇ ಪೋಯಿ ಗೈಸ್. ಆರುಂಟೆ ಕಾಪ್ಲೆ ನಮ್ಮ ಪೋದು ತೋಡು ತೂಕ. A few moments later. ಮಿತ ತೋಡುಗೆ ಎತ್ತದಲ್ಲಿ ಇತ್ತೆ ಗಂಟೆ ಅಂಡು ಪಂಡ ಮೂಜೆ ಇರುವ ಒಂದು ಬತ್ತಂಡು ಇತ್ತೆ ತೋಡು ಒಂಜು ಒಟ್ಟು ನೀರಿಜ್ಜಿ ನೀರುಂಡು ಚೂರು ಚೂರು ನೀರುಂಡು ಗೈಸ್. ನಮ್ಮ ಕ್ರಾಬ್ ಅಂಟಿಂಗ್ ಮನ್ಪುಗ ಸ್ಟಾರ್ಟ್ ಮನ್ಪುಗತ ಬೆಳೆ ನೀರು ತುಲೆ ಒಂಜು ಒಟ್ಟು ನೀರಿಜ್ಜಿ ನೀರುಂಡು ಚೂರು ಚೂರು ನೀರುಲ್ಲ ಪೂರ ಆಜಿದ ಹೊತ್ತುಂಡು ಭಯಂಕರ ದೊಂಬುಳುಂಡು. ಅಂಚನೆ ನಮ್ಮ ಕ್ರಾಬ್ ಅಂಟಿಂಗ್ ಈ ಕಲ್ಲಿಡದೇ ಸ್ಟಾರ್ಟ್ ಮನ್ಪುಗ. ನಮ್ಮ ಫಸ್ಟ್ ಟೈಮು ಮಧ್ಯಾಹ್ನದ ಕ್ರಾಬ್ ಅಂಟಿಂಗ್ ಅನ್ಮುನೆ. ಓ ಇದರಲ್ಲಿ ಉಂಟಾ ನೋಡುವ, ಇದರಲ್ಲಿ ಇಲ್ಲ ಗೈಸ್. ಬಜ್ಜ ಉಂಟು, ಭಯಂಕರ ಸ್ಮೆಲ್ ಬರ್ತದೆ ತೋಡು. ಹಿಡಿದುಕ ಈ ಕಲ್ಲು ತೆಪ್ಪುಗ ಈಗಲೂ ಉಂಟ. ಓ ಮುಳುಂಜುಂಡು ಗೈಸ್. ಓಡ್ಚಿ ಹಲೋ ಗೈಸ್, ಮೂಲೊಂಜಿ ಮಲ್ಲ ಡೆಂಜಿ ಉಂಡು. ಮಲ್ಲ ಡೆಂಜತ್ತು ಒಂಜಿ ಕಜಿಪುಗ ಅಪ್ಪನತ್ತುಂಡು ಬಲ ಓಡನೆ. ಹಲೋ ಗೈಸ್, ಮೂರು ಗೈಸ್. ಹಲೋ ಗೈಸ್, ಒಂಜಿ ಡೆಂಜಿ ಇಕ್ಕಂಡು ಫಸ್ಟ್ ಬೋನಿಗೆ ಡೆಂಜಿ ಇಕ್ಕಂಡು ಅಂದ್ರೆ ಡೆಂಜಿ ಉಂಡು ಫಸ್ಟ್ ಒಂಜಿ ಲೊಕ್ಕರಿಗೆ ಪಾಡ್ಕ ನಾನು ನೆಕ್ಸ್ಟ್ ಕಲ್ಲು ತೂಕ. ಹಲೋ ಗೈಸ್, ಮೂರೊಂಜಿ ಕಲ್ಲು ಉಂಟು. ಈ ಕಲ್ಲು ತೂಕ ತುಪ್ಪ ಎಲ್ಲಿ ಡೆಂಜಿ ಊಡ್ಚಿ ಪತ್ತದೇ ಅವಡು ಒಮ್ಮೆ ಡೆಂಜಿ ಉಂಟು ಗೈಸ್. ಈ ಕಲ್ಲು ತೆಗ್ತಾವ. ಹಲೋ ಗೈಸ್, ಎತ್ತಲೊಂಜಿ ಡೆಂಜಿ ಉಂಡು. ಹಲೋ ಗೈಸ್, ಆ ಗುಂಡಿಡೊಂಜಿ ಸಾಧಾರಣ ಒಂಜಿ ಎಲ್ಲಿ ಡೆಂಜಿ ತಿಕ್ಕಂಡು ಆಯ್ತು ನಾನೊಂಜಿ ಡೆಂಜಿ ಉಂಡು ಗೈಸ್. ಪರ್ಪುಂಜಿ ಡೆಂಜಿ ಇಕ್ಕಂಡು ತುಲೆ ಎತ್ತು ಮಲ್ಲ ಡೆಂಜಿ ಸಾಧಾರಣ ಮಲ್ಲ ಡೆಂಜಿ ಗೈಸ್. ಚೀಲೋ ವಾಡ್ಕ ಮಲ್ಲ ಡೆಂಜಿ ತುಲೆ ಮಲ್ಲ ಡೆಂಜಿ ಒಂಜಿ ಗಜಿಪು ಕಾಂಡ ಗೈಸ್. ಹಲೋ ಗೈಸ್, ಪರ್ಪುಂಜಿ ಮಲ್ಲ ಡೆಂಜಿ ನಿಕ್ಕಿಲು ತುಲೆ ಎತ್ತು ಮಲ್ಲ ಡೆಂಜಿ ಗೈಸ್. ಫಸ್ಟ್ ಟೈಮ್ ತೋಡು ಜತ್ತಿನೊಟ್ಟಿಗೆ ಡೆಂಜಿ ಗುಣೆ ತುಲೆ ಅವಳ ಮಾರ್ನಿಂಗ್ ಹತ್ತಿತ್ತೆ ಮಧ್ಯಾಹ್ನ ಹೊರತು ತುಲೆ. ಹಲೋ ಗೈಸ್, ನಮಕ್ ತೋಡುಗು ಜತ್ತಿನೊಟ್ಟಿಗೆನೆ ರಡ್ ಮಲ್ಲ ಡೆಂಜಿ ದಿಕ್ಕಂಡು ಫಸ್ಟ್ ಟೈಮ್ ಡೆಂಜಿ ದಿಕ್ಕುಣೆ. ಅಂಚನೆ ನಮ್ಮ ಡೆಂಜಿ ಪತ್ತಗೈತೆ ಗಂಟೆ ಬಂಡ 4 ಗಂಟೆ ಒಂದು ಬತ್ತನ ತೋಜುಂಡು ಐಕುದುಂಬು ಡೆಂಜಿ ಬತ್ತಗ ಒಂಜಿ 6 ಗಂಟೆ ಉಂಟ ಡೆಂಜಿ ಬತ್ತಗ ತಿಕ್ಕಂಡ ನಮ್ಗೆ ಎಂಜಾಯ್ ತಿಕ್ಕಂಡು ಸುಮಾರು ತಿಕ್ಕಂಡು ಅಂಚನೆ ಡೆಂಜಿ ಪತ್ತಗ ಸ್ಟಾರ್ಟ್ ಮಾಡ್ಬೇಕ. ನಮಕ್ ಮೂಲೆನೇ ಡೆಂಜಿ ಬತ್ತನೆ ಈತ ಡೆಂಜಿ ತಿಕ್ಕಂಡು ಸ್ಟಾರ್ಟ್ ಮಾಡ್ಬೇಕ ಗೈಸ್. ಭಯಂಕರ ಬೆಗರ್ ಉಂಡು ಗೈಸ್, ಭಯಂಕರ ದೊಂಬುಂಡು, ಭಯಂಕರ ಗಾಳಿ ಉಂಡು. ಹಲೋ ಗೈಸ್, ಪರ್ಪುಂಜಿ ಡೆಂಜಿ ಕಂಡು ತುಲೆ ಕ್ಲಿಯರ್ ತುಲೆ ಇಂದು ಸಾಧಾರಣ ಮಲ್ಲೆಂಡು ಕಜಿಪುಗ ಒಂದು ತುಲೆ ನಿನ್ನ ಚೀಲ ಬಾಡ್ಕ ಕೊಂಬರುಂಡು ಗೈಸ್ ಏಕೆ ತುಲೆದೆ. ಚೀಲ ಬಾಡ್ಕ ಓ ಮೂಲೆ ಕಣ್ಣು ಹೊರಪನೆ ಸ್ಟಿಂಗ್ ಉಪ್ಪಾಡೆ. ಈ ಡೆಂಜಿ ಟ್ರೆಕ್ಕಿಂಗ್ ವಿಡಿಯೋ ಇಡೆ ಉಂತಾಗ ನಿಕ್ಲೆ ಇಷ್ಟನ ಲೈಕ್ ಮಾಡ್ಬಿಡು, ಶೇರ್ ಮಾಡ್ಬಿಡು, ಕಾಮೆಂಟ್ ಮಾಡ್ಬಿಡು, ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡು. ಆಡುಂಟ ಪೂರೆಗ್ಲ ಈ ಕುಟ್ಟಿಯ ಡೆಂಜಿ ಟ್ರೆಕ್ಕಿಂಗ್ ವಿಡಿಯೋ ಗುಡ್ ಬೈ ಅನ್ನೋದು ಎಲ್ಲದಕ್ಕ ಗೈಸ್. ಆಡುಂಟ ಪೂರೆಗ್ಲ ಬಾಯ್ ಬಾಯ್.